ಕೋಟೆಗಾರ ಶ್ರೀ ಕೊರಗಚ್ಚನ ಕಟ್ಟೆ ಮಲ್ಲ ಕಾಣಿಕತದ ಕ್ಷೇತ್ರ ಆದ್ ನಂಬುದು ಬರ್ಪಿ ಭಕ್ತರಿಗೆ ಇಂಬು ಕೋರ್ಪಿನ ತಾಣ ಆದ್ ಮಲ್ಲ ಪುದರ್ ಪಡೆದುಂಡು ಮುಲ್ಪದ ವಾರ್ಷಿಕ ಕೋಲ ಸೇವೆಗೆ ಸೇರ್ನ ಭಕ್ತ ಬಂಧುಲೆ ಇಂದಕ್ಕೆ ಸಾಕ್ಷಿ.
ಪ್ರತಿ ತಿಂಗಳು ಅಖೇದ ಶನಿವಾರ ರಾತ್ರಿ 7 ಗಂಟೆಗೆ ಸಾಮೂಹಿಕ ಅಗೇಲ್ ಸೇವೆಲ ಕೊರಗಚನ ಕಟ್ಟೆಡು ನಡಪುಂಡು. ಇಂದೆಕ್ಲ ಅಂಚೆನೆ ಅಜ್ಜಗ್ ಬೇತೆ ಬೇತೆ ಪರಕೆ ಕೆಲವಿರು ತಂಗ್ಲಿನ ಪರಕೆ ಈಡೇರ್ನ ಲೆಕ್ಕದ ಸೇವೆ ಇಂಚ ಪ್ರತಿ ತಿಂಗಳು 400-500 ಅಗೇಲ್ ಸೇವೆಲು ಅಜ್ಜಗ್ ಪರಕೆ ರೂಪಡು ಸಂದುಂಡು. ಈ ಸರ್ತಿ ಅಗೇಲ್ ಸೇವೆಡು ಅಜ್ಜನ ಪ್ರಸಾದದ ಒಟ್ಟಿಗೆ ಅಜ್ಜನ ಸೇವೆ ಮಲ್ತಿನಕ್ಲೆಗೆ ಒಂಜಿ ಬಟಲನ್ನ ಪ್ರಸಾದ ರೂಪಡು ಕೊರಿಯರು.
ಅಜ್ಜನ ನೆಂಪು ಪ್ರತಿದಿನ ತಂಕ್ಲೆ ಇಲ್ಲಡು ವನಸು ಮಲ್ಪನಗಲ ಬರುಡು. ಅಜ್ಜನ ಪ್ರಸಾದದ ಬಟ್ಟಲು ಇಲ್ಲಡೆಯೇ ಪಲ ಉಪ್ಪೊಡು ಪಂಡದು ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ ದಕ್ಲು ಈ ವ್ಯವಸ್ಥೆ ಮಾತುದೀತೇರು. ಅಜ್ಜನ ಕಟ್ಟೆಡು ಅಲಂಕಾರ ಆದು ಧೂಪ ಸೇವೆ ನಡಪಾದು ಅಗೆಲು ಬರಸದು ಅವ್ಯ ಪ್ರಸಾದನ ಅನ್ನ ಸಂತರ್ಪಣದ ಕಟಾರಾಗ್ಲ ಪಾರ್ದು ಅಜ್ಜನ ಅಗೆಲು ಪ್ರಸಾದನ ಬಟ್ಟಲ್ದ ಒಟ್ಟಿಗೆ ಸೇವೆ ನಡಪಾಯಿನ ಭಕ್ತ ಬಂಧುಲೆಗೆ ವಿತರಣೆ ಮಾಡ್ತೇರು. ಕೋಟಕ ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರು ರಾಮಚಂದ್ರ ಸಂಕೋಳಿಗೆ ಬಟ್ಟಲ್ ಪ್ರಸಾದನ ಅಜ್ಜನ ಕೆಲವು ಭಕ್ತ ಬಂಧುಲು ತಂಕ್ಲಿನ ಸೇವೆಯಾದ ಕೊರ್ದಿತ್ತದು ಇಂದೇನು ಅಗೆಲ್ ಪ್ರಸಾದದ ಒಟ್ಟಿಗೆ ಅಗೆಲ್ ಸೇವೆ ನಡಪಾಯಿನ ಭಕ್ತ ಬಂಧುಲೆಗೂ ವಿತರಣೆ ಮಲ್ತದ ಕೊರಗಜ್ಜ ಮಾತ್ರೆಗ್ಲ ಎಡ್ಡೆ ಮಲ್ಪಡು ಪಂಡ ತೆರಿಪಾಯರು. ಕೋಟಕಾರ ಗ್ರಾಮದ ಸಾರಲ ಭಟ್ಟದ ಅಜ್ಜನ ಅಗೆಲ್ದ ಸೇವೆನು ಸೋಮೇಶ್ವರ ಗ್ರಾಮದ ಸತ್ಯಲ್ಲ ಅಂಜನೆ ಭಗವತಿ ಸತ್ಯಲ್ಲ ಗ್ರಾಮದ ದೈವದೇವರೆಲ್ಲ ಕೂಡಿದು ಪೊರ್ಲೋಡು ಇನ್ನಿತ ಕಾರ್ಯಕ್ರಮವನ್ನು ನಡಪೋದು ಬರೆಯರು ಅಂಜನೆ ನನ ಮಿತ್ತುಗಳ ಹತ್ತಿನ ಭಕ್ತರಿಗೆ ದಾಲ ಒಂಜಿ ತಂದರ ಒಂದು ಲೆಕ್ಕ ದಿನಕ್ಕೂ ಭಕ್ತರನ್ನ ಜನಕ್ಕನ ಅಭಿಪ್ರಾಯ ಹೆಚ್ಚಾದ ಅಲ್ಪ ಎಡ್ಡೆ ನಂಗೆ ಪೋಯಿನಲ್ಪ ಬತ್ತಿನಲ್ಪ ಗಿರಿಸಾಯ ಒಳ್ಳೆಯರು ಒಂದು ಅಜ್ಜನ ಇಂದು ಆಶೀರ್ವಾದ ತಿಕ್ಕೊಡು ಬಂದು ಸರ್ವೇರ್ಲ ಕೂಡಿದು ಪ್ರಾರ್ಥನೆ ಮಾಡ್ಬೋದು. ಇನ್ನಿತ ವಿಶೇಷ ಬಂದಾಗ ಇನಿ ಕೆಲವು ದಕ್ಕಲ್ನ ಭಕ್ತರನ್ನ ಅಕ್ಕಲ್ನ ಅಭಿಪ್ರಾಯ ಪ್ರಕಾರ ಮೂರು ಹೆಂಚಿನ ಕೊರಡು ಒಂದು ತೀರ್ಮಾನ ಮಾಡ್ತಿರ್ತೀರು. ಅವೇ ಪ್ರಕಾರ ಹೆಂಗಳು ಇನ್ನು ಬಟ್ಟಲು ಕೊರಡು ಬಂಡ ಅವೇ ಪ್ರಕಾರ ಭಕ್ತರು ಪೂರ ಎಲ್ಲ ಸೇರಿದು ಇನ್ನು ಬಟ್ಟಲು ಕೊಡ್ತೀರು. ಅವೇ ಎಂಕ್ಲ ಅಗೆಲ್ದ ಹಿಂದೆಟ್ಟು ಇನ್ನಿತ್ತ ಪೂರ ಬತ್ತಿನ ಬಟ್ಟಲನ್ನು ಪೂರ ವಿತರಣೆ ಮಾಡ್ತೇವೆ. ಉಂದಿಯ ಪೊರ್ತು ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಲೆಕ್ಕ ಪರಿಶೋಧಕರಾದ ಮಾರ್ಗದರ್ಶನ ಕೊರ್ಪುನ ಕುಡ್ಲದ ಸುನೀಲ್ ಕುಮಾರ್ ದಂಪತಿಲಿಗೆ ಶಾಲ್ ಪಾರ್ದು ಅಭಿನಂದನೆ ಮಾಡ್ತೇರು. ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ದ ಮಹಾಲಿಂಗ ಪ್ರಸಾದ್ ಕೇಶವ ಬೊಕ್ಕ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಗಿಡಿದ್ದೇರು. ಆಜುನು ತೈವ ಭಕ್ತ ಬಂಧುಲು ಅಗೆಲ್ ಸೇವೆ ಕೊರ್ದು ಅಜ್ಜನ ಭಕ್ತಿ ನಂಬಿಕೆದ ಪ್ರಸಾದ ಪಡೆಗೊಂಡೇರು.
Thank you.